ಬುಡುಡೆ ತುಳುವ ನೆಲ ಕಾರ್ಣಿಕದ ನೆಲ ಅಂಚಿತ್ತಿನ ಈ ಸಂಪುಲ್ಲ ಜಾಗೆಡ್ ಅದ್ಭುತವಾಯಿನಂಚಿತ್ತಿನ ಈ ಜಗತ್ತು ಕಟ್ಟುನಂಚಿತ್ತಿನ ಸಂದೇಶ ಕೊರ್ಪುನಂಚಿತ್ತಿನ ಒಂಜಿ ಕಲೆ ನಿಲಿತ ಮಣ್ಣು ಈ ನಮ್ಮ ತುಳುವ ನೆಲ ಆದಿಪ್ಪುಂಡು. ಎಂಕುಲು ಸಾನೋಡು ಪೂಜೆ ಪಾಡ್ದು ಪಿದಾಕೊಂಡು ವಾವೊಂದು ಸಿಕ್ಕಲ ಗುಣ ಆಪುಂಡು. ಅವು ನಂಬಿನಕ್ಲೆ ಮಾತ್ರ. ಪಂಡ ಎನ್ನ ಯಜಮಾನ್ರಿಗೆ ಮಸ್ತ್ ಹುಷಾರಿತ್ತಿಜಿ. ಆ ಟೈಮುಡು ಯಾನ್ ರಾತ್ರಿಗ್ ಮೂಲು ಬತ್ತದು ಕೈ ಮುಗ್ಗಿದ್ ಪೋದು ಅರೆನ್ ಒರ್ತು ಕೊರ್ತಿನ ಪರಮಾತ್ಮ ಆರು ನಾಲ್ಕೂರು ಪಂಜುರ್ಲಿಂದೇ ಪನೊಲಿ. ಕುಡ್ಲದ ಕಾಳಿಕಾಂಬ ವಿನಾಯಕ ದೇವಸ್ಥಾನಗು ದುಂಬದ ಕಾಲೋಡು ನಡತೊಂದು ಪೋತಿನಂಚಿತ್ತಿನ ಪಂಜುರ್ಲಿ ಮುಲ್ತೂರ್ದು ನಡತೊಂದು ಬನ್ನಗ ಪಣಂಬೂರುಡು ಪೋಪಿನಂಚಿತ್ತಿನ ಪೊರ್ತುಡು ಅಲ್ಪ ಅನ್ಯ ಮತ ಏರು ಒಂತೆ ನಿಂದನೆ ಮಲ್ತೇರು. ಅಲ್ತುರ್ದು ಬೊಕ್ಕ ಪಂಜುರ್ಲಿನ ಅಭಯ ಆಪುಂಡು. ನೆಕ್ಕು ಬೋಡಾಪಿನ ಯಾನ್ ತೀರ್ಮಾನ ಯಾನ್ ಕೊರ್ಪೆ ಬಂಡೆ. ಅಲ್ತುರ್ದು ಬೊಕ್ಕ ಪಿರ ಬನ್ನಗ ಆ ಏರು ಮಾತ ನಿಂದನೆ ಮಲ್ತೇರ ಅಕಲ್ನ ಇಲ್ಲುಲು ಪೂರ ಪೊತುದು ಐತ ಬೊಲ್ಪುಡು ಪಂಜುರ್ಲಿ ಪಿದ ಪಿರ ಬತ್ತದೆ ಪನ್ಪಿನ ಒಂಜಿ ಇತಿಹಾಸ ಕತೆಲ್ಲ ಮುಲ್ಪ ಎಂಕುಲು ಕೇನೊಂದುಲ್ಲ. ಇತ್ತೆ ಪ್ರತಿದಿನಲ ಪೂನೀರು ದೀಪುಂಡು, ನಂದಾ ದೀಪ ಪೊತ್ತೊಂದುಂಡು. ಕ್ಷೇತ್ರ ಅಭಿವೃದ್ಧಿ ಆತಂಡು. ಬೊಕ್ಕ ಸಂಕ್ರಮಣಗು ಸಂತರ್ಪಣೆ ಸೇವೆ ಕೂಡ ನಡತೊಂದುಂಡು.